ಎಂತ ವಿಜುವಲಾ ಅದು ಡೌನ್ಲೋಡ್ ಆಗಲಿಲ್ಲವಾ? ಉಂಟು ಉಂಟು, ಕೊಟ್ಟಿದ್ದಾರೆ. ಇದರಲ್ಲಿ ಡೌನ್ಲೋಡ್ ಆಗ್ತಿಲ್ಲ. ಆ ಎಂತ ಲಿಂಕ್ ಅಲ್ಲವಾ, ಅದು ವಾಟ್ಸಪ್ ಇರೋದು. ಹಲೋ, ಇಲ್ಲಿ ಬರ್ತಾ ಉಂಟು ನಿಮಿಷ. ನಂದಿನಿ ಕುಂಚರಕೋಡು. ಹಲೋ, ಡೌನ್ಲೋಡ್ ಮಾಡ್ತಿದ್ದೆ ನಾನು ಇಲ್ಲಿ, ಆಯ್ತಾ? ಲೋಡ್ ಆಗ್ತದೆ. ಯಾನ್ ಸೂಪರ್ ಈರಂಚಲ್ಲರು ಅರ್ಚನಾ ಯಾನ್ ಪೂರ ಬೇಲೆ ಆಂಡ್ ಪಂಡದ ಲೈವ್ಗೆ ಬರ್ತೀನಿ. ಒಂಜಿ ಮಾತ್ರ ಬಾಕಿ ಆಂಡ್ ಭವಾನಿ ಸರಿತಾ. ಹಲೋ, ಏನು ಆಫೀಸಡೆ ಉಳ್ಳೆ ಚಾ ಮಾತಾಂಡೆ. ಚಾ ಇಲ್ಲಾಗ ಪೋದಾವೋಡು ಆಂಡೆ ವನಸು ವನಸು ಮಧ್ಯಾಹ್ನ ಆತನು. ಒಂಜೇ ನಿಮಿಷ ರಪ್ಪ ಬತ್ತೆ. ತುಂಬ ಬೇಕಾ ಅದಕ್ಕೆ? ಮತ್ತೆಲ್ಲರೂ ಹೇಗಿದ್ದೀರಾ? ಮಸ್ತ್ ದಿನ ಈಗ ಕಲವಿಗೂ ಬೈತೆ. ಕನ್ನಡ ಪತ್ತೆರಡು ಎರಗಂಡು ಅರ್ಥ ಆಪುಜಿನ ಯಾರಿಗಾದ್ರೂ ಅರ್ಥ ಆಗೋದಿಲ್ಲದ್ರೆ ಹೇಳಿ, ಕನ್ನಡದಲ್ಲಿ ಮಾತಾಡ್ತೇನೆ, ಇಲ್ಲದಿದ್ದರೆ ತುಳುವಲ್ಲಿ ಮಾತಾಡ್ತೇನೆ. ಸ್ವಲ್ಪ ಉಳ್ಳಾರಿ ಯಾನ್ ಆಫೀಸರು ಇಲ್ಲ. ಒಂದು ನಿಮಿಷವೇ, ನಾನು ಬೇಲೆ ಆಂಡ್ ಪಂಡದ ಲೈವ್ಗೆ ಬರ್ತೀನಿ. ಒಂಜಿ ಜಸ್ಟ್ ಪಾಡ್ರೆ ಉಂಡಾತೆ. ಎಂಕ ಅರ್ಥ ಆಪುಜಿ ಹಿಂದಿಡಿ ಬಾತಿರ್ಲಿ. ಈಗ ಅರ್ಥ ಉಣಬೇಕು. ಭವಾನಿ ಸರಿತಾ ಪಂಡ ಪ್ಲೇಸ್ ತಪ್ಪುದರ್ ದಾದೆ. ಪ್ಲೇಸ್ ತಪ್ಪುದರಾ? ಪುತ್ತೂರು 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 ಗೋಳ್ವಾರ್ ಪುತ್ತೂರು. ದೀಕ್ಷಿತಾ ದೀಪಾ. ಹೆಲೋ ಇಂಚಲ್ಲರು. ಅಂದ್ ಏನಣ್ಣ ಕುಂದಾಪುರದಕ್ಕೆ ಉಳ್ಳಾರ? ಕುಂದಾಪುರಡ ಆನೆ ಡಿಕ್ಕನದೆ ಆಯ್ತಾನೆ. ವಿಡಿಯೋ ಡೌನ್ಲೋಡ್ ಮಾಡ್ತು ಇಲ್ಲ ಏತ್ಮಲ್ಲ ಆನೆ ಪುತ್ತೂರ್ದಾಲ ಇರು. ಪುತ್ತೂರ್ದಾಲ. ಭವಾನಿ ಸರಿತಾ. ನಾನೇನಿ ಕಮ್ಮಿ ಜನ ಉಳ್ಳೇರು. ಇದರಲ್ಲಿ ತುಂಬ ಉಂಟಾ ಕಿಶನ್? ಎಲ್ಲ ಹಾಕ್ಬೇಕಾ ಅಂತ ಕರ್ಮ. ಬೊಕ್ಕದಾದಲ್ಲ ವಿಶೇಷತೆನ ಬಲ್ಲೆ ಪಾತೆರ್ವೆ ಇನ್ನು ಆಂಡ್ರೆ ಇಲ್ಲ ಒಂದ್ಲೆ. ಒಂದು ನಿಮಿಷ. ಫೋಟೋಸ್ ಬೇಡಲ್ಲ? ಹಾಂ, ಇದಕ್ಕೆಲ್ಲ ಆಯಿತು, ಹಾಕಿದೆ ಆಯಿತಾ? ಕಾಪಿ ಆಗ್ತಾ ಉಂಟು. ಎಸ್ ಇತ್ತೆ ಪಾತೆರ್ಗ. ಅಯ್ಯೋ 30 ಜನ ಇತ್ತೇರು ಮಾತ ಪೋಯಿರಿ ಅನ್ನ ಮುಲ್ಪ ನಿರ್ತಾದ. ಎಸ್ ಬೊಕ್ಕ ಇಂಚಿನ ಪನ್ನೀರ ಬರ್ತೀನಿ ನೀನು ಎಂಕ್ ಮರತ್ತಮ್ಮಿ. ಎಸ್ ಮಸ್ತ್ ದಿನ ಅಂಡು ಬ್ಲಾಗ್ ಪಾಡಂದೆ ಕನ್ನಡಡು.
ಕೆಲವು ಮೆಸೇಜ್ ಪಾಡೋರು ಪಂಡ ತುಳು ಬ್ಲಾಗ್ ತೂಪು ಜನ ಗೊತ್ತಿಜೆಂಕ್ ಕನ್ನಡ ಬ್ಲಾಗ್ ತೂ ಒಂದೇ ನಿಕ್ ಮೆಸೇಜ್ ಪಾಡ್ದಾರು ದಾನೆ ಬ್ಲಾಗ್ ಪಾಡ್ಚಾರ ಇನಿಕ ಇನ್ನಿ ನಾನು ಅಂದು ಕನ್ನಡದ ಬ್ಲಾಗ್ ಪಾಡಂದೆ ಸೊ ಪಾಡುವೆ ಯಾನು ಕನ್ನಡದ ನನ್ನ ಇನ್ಫಾರ್ಮೇಷನ್ ಮಾತ್ರ ಪಾಡನು ತುಳುಟ್ಟೆ ಬ್ಲಾಗ್ ಜಾಸ್ತಿ ಬರ್ಕೊಂಡು ಸೊ ಅಂಚಾದು ತುಳು ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಳ್ಳೆ ವಿಜೆ ಕವಿತಾಸ್ ತುಳು ಟಾಕ್ಸ್ ಪನ್ನುಂಡು ಸೊ ಅವೇನು ಸಬ್ಸ್ಕ್ರೈಬ್ ಅಂತೊಳ್ಳೆ ಐಟ್ ಡೈಲಿ ಬ್ಲಾಗ್ ಪಾಡೊಂದುಲ್ಲೆ ಡೈಲಿ ಮನೆ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಪಾಡೊಂದುಲ್ಲೆ ಸೊ ಕನ್ನಡದ ಪಾಡ್ರಕ ಆವೊಂದಿಜ್ಜಿ ನಿಖಲ್ ಕಮೆಂಟ್ ಪಾಡೊಂದುಲ್ಲಾರ ಗೊತ್ತಿಜ್ಜಿ ಮಾರೆ ಸ್ಟ್ರಕ್ ಆದನು ಕಮೆಂಟ್ ಪಾಡೊಂದುಲ್ಲಾರ ಅದಾಯ್ತಂದು ಗೊತ್ತಾವೊಂದಿಜ್ಜಿ ಓರೋರ ನೆಕ್ ಸೀಕ್ ಶುರುವಾಪುನ ಕರ್ಮ ಏನಾನ ಕಮೆಂಟ್ ಪಾಡ್ಲೆ ದಾದನ್ನೇ ಗೊತ್ತಾವೊಂದಿಜ್ಜಿ ಮಾರೆ ಬೇತೆ ಟಾನ್ ಅಂತ ತೂಡಾತು ಓಕೆ ಮಸ್ತ್ ಕಮೆಂಟ್ ಬೈದನು ನೆಟ್ ಬೈಜಿ ಮುಲ್ಪ ಸ್ಟ್ರಕ್ ಆತುಂಡು ವೈಟ್ ತೂಪೇನ ತುಡ್ದಾರ ಈ ಅಡೆಗೆಂಡ ಆತನದ ಭವಾನಿ ಸರಿತಾ ದೀಕ್ಷಿತಾ ಚೈತ್ರ ಕಾರ್ತಿಕ ಹಲೋ ಮಾಣಿದ ಜಿಂಕೆ ಕೋಡೆ ಕುಡ್ಲಾಡಿತ್ತನು ಬೊಕ್ಕ ಮುಲ್ಪ ಇಂಚಿನ ಇಲ್ಲ ಉಡ್ದ ಪುದರ ಎಡಪದೌದ ಆನೆಲ್ಲ ಇತ್ತನ ಅವಳು ದೀಕ್ಷಿತಾ ದೀಪ ಎಂಕ್ ನಿಖಿಲ ಹಾಯ್ ಮಲ್ತಿಜರ್ ದೀಕ್ಷಿತಾ ಹಾಯ್ ಎಂಚೊಲ್ಲಾರು ಬಲೆ ಬಲೆ ಗೈಸ್ ಲೈವ್ಗೆ ಜಾಯ್ನ್ ಆಲೆ ಸುರೇಶ್ ಮೋರಿಸ್ ಹಲೋ ಹಲೋ ಪ್ರಕಾಶ್ ರಾಚಕೊಂಡ ಎಂಡ ಪಾತೆರ್ಲೆ ದೀಕ್ಷಿತಾ ಪಲ್ಲೆ ಪ್ಲೀಸ್ ಪಾತೆರ್ಲೆ ಚೇತನ್ ಕೂರ್ ಫ್ರಮ್ ಕರ್ನಾಟಕ ಕೊಡಗು ಹಾಯ್ ಹವಾರ್ ಯು ಫ್ರೆಂಡ ಚೇತನ ಹೆಂಗೆ ಗೊತ್ತು ಸೇರಲ್ಲ ತಿಗ್ದ ಮಾತಾಂಡೆ ವೆರಿ ನೈಸ್ ವ್ಲಾಗ್ ತಿರ್ಗಿದು ಮಾತಾಂಡೆ ಅಂದ ಓಕೆ ತಿರ್ಗಿದು ಮಾತಾಂಡು ಸಾರಿ ನಿಖಿಲ್ ಪಾತೆರ್ಜರ್ ಕಮೆಂಟ್ಸ್ ಉಂಡು ಓಕೆ ಪಂಡತೆ ದೀಕ್ಷಿತಾ ಇಂಚೊಲ್ಲರು ಇಲ್ಲಲ್ಲಿ ಮಾತ್ರ ಸೌಖ್ಯನಾ ಮುಲ್ಪ ಕಮೆಂಟ್ ಸ್ಟ್ರಕ್ ಆತಂಡು ಸೊ ಅಂಚಾದು ಓದನಿ ನಾತೆ ಐಕಿತ ಮುಲ್ಪ ಓದಿಯೆ ನಂದಿನಿ ಕೆಂಚರ ಕೊಡು Incoming call from Ghani P identified by Truecaller. ಕಾಲ್ ಬತ್ತಂಡು ಪೂರ ಸ್ಟ್ರಕ್ ಆಗಿ ಒಕ್ಕಡೆ ಪನ್ನ ನಿಗ್ಲು ಪಾತೆರ್ಜ ಇತ್ತೆ ಬತ್ತಂಡು ಪೂರ ಕಮೆಂಟ್ ಬತ್ತಂಡು ಸರಿಯಾಂಡು ಡಿಸ್ ರಿಯಾಕ್ಷನ್ ಲೈವ್ ಆಕ್ಷನ್ ಅಯ್ಯೋ ದೇವರೇ ಗಿರೀಶ್ ಬಪ್ಪಳಿಗೆ ಚಾಂಡಕ್ಕ ಚಾಂಡ್ ಇನ್ನಾಂಡೆ ಅಜ್ಜಿಜ್ಜಿ ಸಾರಿ ಆತಿಜಿ ಇಲ್ಲಲ್ಲಿ ಹೋದಾವಡತೆ ಬತ್ತನದ ಈ ಪ್ರತಿ ಸಲದ ಲೈವ್ ಒಂಜೊಂಜಿ ಇಪ್ಪನೆ ಒಕ್ಕಾಡೆ ಧರ್ಮಂಗ ನಡಿಕೆಂದ್ರೆ ಬಾಸಿಗೆಟ್ನ ಮಾತ ಅಮ್ಮೆರಿಗೆ ಪಾನ ಬಾಸಿಗೆಟ್ನಾಯ ವಾಟ್ ಸ್ಪೆಷಲ್ ಫುಡ್ ಇಲ್ಲ ಪೋದು ತೂಡಾತದ ಅದು ಸ್ಪೆಷಲ್ ಫುಡ್ ಬಂದು ಏನಿಗ್ಲನ ಫ್ಯಾನ್ಸಾ ಊಟಕ್ಕೆ ಏನು ಸ್ಪೆಷಲ್ ಊಟಕ್ಕೆ ಫಿಶ್ ಸ್ಪೆಷಲ್ ಇರೆಗತ್ತಿಯ ಪನ್ನಿ ಅಲ್ಪ ಏರವರಿ ಇಂದಿನ AGS ಥಾಟ್ಸ್ ಒಟ್ಟಾರೆ ಕಮೆಂಟ್ ಪಾಡೋರು ಐಕ್ ಅಕ್ಲೆ ಪನ್ಯನ್ ಏರ್ ಪನ್ನಿ ಮಸ್ತ್ ಚಂದ ತೋಜುವ ಏರ್ ಪನ್ನಿ ಮಸ್ತ್ ಚೇಂಜ್ ತೋಜುವರು ಚೇಂಜ್ ತೋಜುವನ ಅವು ಟ್ರಿಪ್ಪಿಗೆ ಹೋದ ತದಿಕೊಡು ಈ ರೀನಿ ಮಸ್ತ್ ಚೇಂಜ್ ಇರ್ತಾರೆ ನನ್ನ ಓಕೆ ಮಸ್ತ್ ಚೇಂಜ್ ತೋಜರೆ ಹೇರ್ ಸ್ಟೈಲ್ ಚೇಂಜ್ ಆಯ್ತು ನಾನು ಅಂಚಾದಿಪ್ಪು ಗಿರೀಶ ಬಪ್ಪಲಿಗೆ ಹಲೋ ನಾನು ಇಲ್ಲ ಬಿದಾಡ್ನು ಐಕ್ ತುಂಬೋರ ಲೈವ್ಗೆ ಬರ್ಕ ಬಂದು ಕೆಲವು ಮತ್ತೆ ಮೆಸೇಜ್ ಪಾಡ್ಯಾರ ದಾಯಕ್ ವ್ಲಾಗ್ಸ್ ಇಚ್ಚಿ ಪಾಂಡದು ಅವು ಯಾನು ಐನ್ ಪನೇರ ಬರ್ತೀನಿ ನಾನು ಲೈವ್ಗೆ ನನ್ನ ಇನ್ಫಾರ್ಮೇಷನ್ ಮಾತ್ರ ಕನ್ನಡದ ಬರ್ಕೊಂಡು ವ್ಲಾಗ್ ಮಾತ್ರ ತುಳು ಚಾನಲ್ ಉಂಡತೆ ವಿಜೆ ಕವಿತಾಸ್ ತುಳು ಟಾಕ್ಸ್ ಬಂದುಂಡು ವಿಜೆ ಕವಿತಾಸ್ ತುಳು ಪಾತೆರ ಕಥೆಯಿಂದ ಸರ್ಚ್ ಮಂತ್ರ ನಿಕ್ಲೆ ತಿಕ್ಕೊಂಡು ಸೊ ಅವೆಟ್ಟು ಜಾಸ್ತಿ ಇಟ್ಕೊಂಡು ನನ್ನ ಗೊತ್ತಿಲ್ವ ನಿಮಗೆ ನೀನೆ ಲೈವ್ ಬಂದಿದ್ದೆ KSRTC ಡ್ರೈವರ್ ಈಗಾದರೂ ಗೊತ್ತಾಯ್ತಾ ನಿಮಗೆ ಓಕೆ ಫುಲ್ ಜಾಲಿ ಆಯ್ತು ಮಡಿಕೇರಿ ಟ್ರಿಪ್ ಫುಲ್ ಜಾಲಿ ನನ್ನ ಏಪ ಮಾನ್ಸೂನ್ ರೈಡ್ ಪೋಯಾರೆ ಅಲ್ಪ ಕಮೆಂಟ್ ಪಾಡೋದಿಲ್ಲ ಇರತ್ತೆ ಸಾತ್ವಿಕ್ ಸಪ್ಪಲಿಗೆ ಬಂದು ಆರ್ಲೈತೇರು ಟ್ರಿಪ್ಪಡು ಐಕ್ ಪಾನ್ಕೊಂಡಲೆ ನನ್ನ ಏಪ ಮಾನ್ಸೂನ್ ರೈಡ್ ಪೋಯಾರೆ ಹೊರತ್ತ ಮಾನ್ಸೂನ್ ರೈಡೆ ಯಾರ್ದು ಗೋತು ಒಯ್ಟೆ ಆಯ್ತು ಅದು ಬರ್ತದ ಮಾರು ಅಕ್ಕ ಇಂಕ್ಲೇನ್ ತೂಲೆ ಹಾಯ್
ಹೊರತ ಮಾನ್ಸೂನ್ ಟ್ರಿಪ್ ಹೋದ್ಲಾಂಡು ಐಟೆ ಒಟ್ರಾಸಿ ಓಲ್ಟೈಟ್ ಅದು ಬತ್ತದು ಅಷ್ಟು ನೆರಡು ತಿಂದಲಾಂಡು ಲೇಟ್ ಆಯ್ನಕ್ಕೆ ನನ್ನ ಮಾನ್ಸೂನ್ ಬರ್ಪಿ ವರ್ಷೈ ಮಾನ್ಸೂನ್ ಇದು ಸ್ಟಾರ್ಟ್ ಆವಡಾತೈತಿ ಸ್ಟಾರ್ಟ್ ಆಪುನಾತೆತ್ತ ಏನೈತೆ ಮುರಣಿ ಪಂಡ ಇದಾಯ್ತೈತಿ ನಲ್ಪ ಇತ್ತೆ ಜೂನ್ ಹಿಡ್ದು ಬಕ್ಕತ್ತೆ ಆ್ಯಕ್ಚುಲಿ ಮಾನ್ಸೂನ್ ಸ್ಟಾರ್ಟ್ ಆಪಿನ ಹಾಯ್ ಬೊಕ್ಕ ವಿಶೇಷ ಬರ್ಸ ಕಮ್ಮಿ ಇರುತ್ತೆ ಬರ್ಸ ಕಮ್ಮಿ ಅದು ಫುಲ್ ದೊಂಬು ಬೈದಿರುತ್ತೆ. ಹಲೋ ಹಾಯ್ ವೇರ್ ಆರ್ ಯು ಫ್ರಮ್ ಪುತ್ತೂರು ಓಕೆ ನಾನು ಇಲ್ಲಾಗ ಬಿದ್ದಾಡೋಡು ನನ್ನ ಊರಿಗೆ ಹೋಗಿದ್ದೀರಾ ಮಡಿಕೇರಿಗೆ ಗಾಡ್ ಐ ಆಮ್ ಫುಲ್ ಖುಷಿ ಟ್ರಿಪ್ಪಿಗೆ ಹೋಗ್ತೀನಿ ಬರ್ಪಿ ವರ್ಷ ಮಾನ್ಸೂನ್ಗೆ ಬನ್ನಿ ಅಂಚನಾ ಇಜ್ಜೆ ಪಂಡ್ರೆ ಪೂಜೆ ಹೊರಾನೆ ಪ್ಲ್ಯಾನ್ ಅಂತ ಪೋಂಡ ನಾನು ಪುತ್ತೂರಲ್ಲಿರೋದು ಹೌದಾ ಓಕೆ ಅಂದೇಚ ಮದರ್ ಟಂಗ್ ಎಸ್ ತುಳು ದೇವರೇ ಅವೇ ಎಂಚಿನ ಪಂಡ್ರೆ ಬರ್ತವೆ ನನ್ನ ಕನ್ನಡ ಜಾಸ್ತಿ ವೀಡಿಯೋಸ್ ಉಪ್ಪುಜಿ ಆಯ್ನದು ಇನ್ಫಾರ್ಮೇಷನ್ ಮಾತ್ರ ಕನ್ನಡ ಬರ್ಕೊಂಡು ಸೊ ಓಕೆ ಅಂಚ ನನ್ನ ತುಳುಟು ಜಾಸ್ತಿ ನಿಗ್ಲೆಗ್ ವ್ಲಾಗ್ ಮಾತ ಪಾಡ್ಬೆ ಬರ್ಸ ಉಂಡೆ ಪುತ್ತೂರು ಬರ್ಸ ಇಜ್ಜಿ ಫುಲ್ ದೊಂಬು ಹಾಕೊಂಡು ಇಡೆಗೆ ಫುಲ್ ದೊಂಬು ಬೊಕ್ಕ ಏನ ಪಂಡ ನನ್ನ ಸದ್ಯಗೆ ಟ್ರಿಪ್ ದಾರದ ಅಲೆಜ್ಜಿ ನನ್ನ ಇಲ್ಲಡೆ ಬೊಕ್ಕ ಏನ ಗೊತ್ತನಾ ಬೋರ್ಸಿ ನಿತ್ತನೆ ಪಂಡಿಗೆ ಗೊತ್ತಾಕೊಂಡು ಎಲ್ಲದ ಬ್ಲಾಗ್ ಸೊ ಒಂದು ಇನ್ಸಿಡೆಂಟ್ ಆತಂಡು ಅದೇನು ರೆಕಾರ್ಡ್ ಮಾಡ್ತು ಎಲ್ಲದ ಬ್ಲಾಗ್ ಪಾಡೊಂದುಲ್ಲೆ ವಿಜಿ ಕವಿತಾ ತುಳು ಟಾಕ್ಸಡ್ ತುಳು ಚಾನಲ್ ಪಾಡಮಲ್ಲ ಎಲ್ಲೇ ತುಳು ಓಕೆನಾ. ಪುತ್ತೂರು ಸ್ವಾಗತ ಹೋಟೆಲ್ ನನ್ನ ರಜೆಗೆ ಬರ್ತೀನಿ ಡ್ಯೂಟಿಗೆ ಓಕೆ ಇದನ್ನ ತುಳು ವ್ಲಾಗ್ ಶೋ ಕಾಕೊಂಡು ಥ್ಯಾಂಕ್ ಯು. ಎಲ್ಲಿ ನಿಮ್ಮ ಮನೆ ಇರೋದು? ನಮ್ಮ ಮನೆ ಪುತ್ತೂರು. ಓಕೆ ನಾನು ಇಲ್ಲಕ್ಕೆ ಬಿದಾಡೋಡು ನಾನು ರೈ ಪಂಡಲ್ಲ ಲೈವ್ಗೆ ಬರ್ತೆ ಒಂಜ ಬೊಕ್ಕ ಬರ್ಪೆ ಬೊಂಬೈ ಮಾಮಿ ಇಲ್ಲೇರು ಅರಡ ಒಂಥರ ಪಾತನ ಕುಸ್ಯ ಬಡ ಸೊ ನನ್ನವರ ಇನಿ ಇಜಿಂದ ಎಲ್ಲ ಲೈವ್ ಬರ್ಪೆ ಬೊಕ್ಕ ಬೆತ್ತದಾದ ಪಂಡ್ರೆ ಅದೇ ಬೆತ್ತದಾಲೆಜ್ಜಿ ಎಸ್ ಬೈ ಥ್ಯಾಂಕ್ಸ್ ಮಾತ ಜಾಯ್ನ್ ಆಯ್ನಕ್ಕೆ ಬಾಯ್.